ನಮಸ್ಕಾರ ಮಾತೆರೆಗ್ಲ ಇನಿ ಸ್ಯಾಟರ್ಡೇ ಎಂಕ್ಲೊಂಜಿ ಬರ್ಡೇ ಪಾರ್ಟಿಗೆ ಪೋಂದುಲ್ಲ. ಏರ್ನ ಬರ್ಡೇ ಪಾರ್ಟಿ ಸಾಯ್? ಏರ್ನ ಬರ್ಡೇ ಪಾರ್ಟಿ? ಕುಹುನ ಬರ್ಡೇ ಪಾರ್ಟಿಗೆ ಪೋಂದುಲ್ಲ. ಫಸ್ಟ್ ಬರ್ಡೇ ಬಾಲ್ಯದ ಅಂಚ ಪೋಂದುಲ್ಲ ಇತ್ತ ಸಾಯಲ್ಲೇನು ಏನಲ್ಲಿ ಪನ್ ಸಾಯ್ ಕೀಕೋ ಸಮಥಿಂಗ್ ಕೀಕೋ ದಾದನ ಪನ್ನೊಂದು ಕುಹು ಸಡನ್ ಬರ್ಪುಜಿ ಪಂಡ್ರೆ ಅಂಚ ಪೋಂದುಲ್ಲ. Watermelon. Malay. Okay. Malaji. Thank you for the participation. That's good. Okay. Watermelon. Apple. Banana. Apple. Apple. Orange. Watermelon. Banana. Orange. Apple. Orange. I said orange. Watermelon. Ajana, what's your watermelon? Fruit salad. Ready? Orange. Apple. Apple. Orange. Watermelon. Banana. Fruit salad. Apple. Orange. Orange. Apple. Watermelon. ನಾ ಭಯಂಕರ ಪೊರ್ಲಾತೀನಿ. ಅದು ಈರು ಬಾಂಬೆ ದಕ್ಕಲ್ ತುಳು ಪಾತೆ ನಂಗೆ ಅಂಚನೆ ಅಪ್ಪನ್ ಬಾಂಬೆ ದಕ್ಕಲ್ ತುಳು ಪಾತೆ ನಂಗೆ ಅಂಚನೆ ಅಪ್ಪನ್ ಬಟ್ ಇರ್ನ ಓಕೆ. When I say shoulder, head, vega, shoulder, head. ರೇಷ್ಮಕ ಉಂಟು ಜರೆ ಮಧ್ಯಾಹ್ನ ಉಂಟು ಜರೆ ಇದೇ ಅವ್ರು ವಿನ್ನ ರೇಷ್ಮಕ. Toes, knees, shoulder, head. ಕುಹು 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 ಹೇಮಕ್ಕ ಕುಹು ಲೆಪ್ಲೆಗೆ Issue. Let's go.
ಹೆಂಗಲ್ಲ ಬಡ್ಡೆ ಗರ್ಲ್ ಉಂಟು ಬಲೆ ಬಲೆ ಹೆಲ್ಪ್ ಮಾಡ್ಕೊಳ್ಳಿ ನಮ್ಮ ಬರ್ಡೇ ಪಾರ್ಟಿ ಅಂಡು ಇಲ್ಲ ಪೋಂದುಲ್ಲ ಒಂದೇನ ಗೌರವ್ ವಾಸ್ತು ಫಿಶ್ ಗೌರಿ ವಾಸ್ಕರ್ ಏನ ಪನ್ನೀರ್ ಫಿಶ್ ಓ ಲವ್ ಯು ಫಿಶ್ ಪನ್ನೆ ಏತ್ ಫಿಶ್ ಅನ್ಕೊಂಡು ಅನ್ಕುಲೆ ಇರೇ ಬೋರ್ಡೆ ಹೌಸ್ ಕೊನೋಯೆ ಇರ್ನ ಅಕ್ವೇರಿಯಂ ಪಾಡ್ಗನೆ ಬರ್ಡೇ ಪಾರ್ಟಿಗೆ ಹೋದ ಬತ್ತ ಇಲ್ಲಡೆ ನಾ ಫಸ್ಟ್ ಬರ್ಡೇ ಮಸ್ತ್ ಕ್ಯೂಟ್ ತೋಜೊಂದಿತ್ತಲ್ಕು ಟಚ್ ವುಡ್ ಇವನ್ ಡ್ರೆಸ್ಲ ಮಸ್ತ್ ಶೋಕ್ ಇತ್ತಂಡ ಅಂಚ ಗಮ್ಮತ್ ಅಂಡ ಅಂಚ ನಾನು ಅಜೆಪ್ಪು ಆನ್ ಟೈಮ್ ಐ ಲವ್ ಆಫೀಸ್ ಉಂಡು